Hello guys, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರು ಮಾತಿರ್ಲ ಮಾತಿರ್ಲ ಸೌಖ್ಯೊಲ್ಲರು ನಿನ್ವೆ. ಸೊ ನಮಲ ಸೌಖ್ಯೊಲ್ಲ ಇಂದೆ ಮುಲ್ಪ ಮೇರ್ಲ ಒಲ್ಲೇರು. ಸೊ ಇತ್ತೆ ಒಂಚೂರು ಮಾರ್ಕೆಟ್ ದಂಚಿ ಪೋದು ಬರ್ಕಂದು ದಾಯೆ ಪಂಡ ಕೋರಿ ಕೋರಿ ಮತ್ತ ಬರ್ರೆ ಕಜ್ಜಿಪುಗು ಎಂತ ನೋಡುದು ಯಾನ್ ಬರ್ಪೆ ಅಂಜ ಮೇರ್ನ ಬಿರೋಡಿ ಅನ್ ಪೋಪು ಬಿಲದಲಕ್ಕ ಇಂದೆ ಅಲ್ಪ ಎನ್ನ ಕುಂಟು ರಾಶಿ ಬೂರ್ದು ಮಡಿಪೆರೆ. ಸೊ ಬೊಕ್ಕ ಅದೇ ಹಾಂ ಯಾನ್ ಬರ್ಪೆ. ಹಾಂ ಮೇರ್ಲ ಬೊಕ್ಕ ಎಲ್ಲ ಸೇರ್ದು ಮಡಿಪೋಡದಿನ್. ಸೊ ಯಾರು ಒರಿ ಪೋತುವೆರು ಯಾನ್ ಬೀಲದಲಕ್ಕ ಪಿದಡ್ನಿ ಗುರು ಅಪ್ಪನು ಬರ್ಪೆ ಪಿದಡ್ಗನಾ. ಹ್ಞೂ ಸೊ ಪಿದಡ್ಗ ಇನ್ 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 ಪರ್ಫ್ಯೂಮ್ ಪರ್ಫ್ಯೂಮ್ ಇಡೇ ಗತಿ ಇಂಕ್ ಎನ್ನ ಪುಣ್ಯೋಗ ದಾದನ ಕೇಂಡಿಜೇರಿ ಈ ಇಡೇ ಗತ. ಚಲೋ. ಚಲ್. Let's go. ನಮ್ಮ ಪೋದು ಬರ್ಪ ಗೈಸ್. ಓಕೆ. ಹಾಂ ದೀಪ ಚೇರ್ ಸ್ವಲ್ಪ ಪಂತಿ ಪಂತಿದೆತ್ತು ಬಾರ್ದಿರು ಪುಷ್ಪ ಕ್ಲೀನ್ ಆಣ್ ಮುಲ್ಪ ಪೂರ. ಹಾಯ್. ಆ್ಯಕ್ಚುಲಿ ಮೆರ್ನೊಟ್ಟಿಗೆ ಬರ್ರೆ ರೀಸನ್ ಎಂಕ್ ice cream board. Ice cream board. ಮೇದಾಲ ಬುಡ್ಚಿ. ಸೊ ಐಕ್ ಬೋರ್ಡ್ ಮೆರ್ನ ಪಿರೋಡು ಬತ್ತಿನಿತ್ತೇನ್ ಅವೇ. ನಿನ್ನ ಕಣ್ಣ ಪಾಡು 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 ಇನ್ನು ದೂರಲ್ಲ ಪಾಯರೇಜ್ ಗೈಸ್. ನಮಕ್ ಮೇರ್ ದೂರಲ್ಲ ಇನ್ನಿಲ್ಲ ತೊಂಪೊಪ್ಪು ಜೇರು ತೆಲಿಪು ಅವಳು ಇನ್ನು ಇಲ್ಲಡೆ ಬೋರಾಪು ಒಂಜಿ ಮಲ್ಲ ಮನಸ್ಸು ಮಂತದ್ದು ಓಡಿಗಣಲೆ ತೊಂಪೋತು ಎರ್ನಾಂಡಲ ಒಂಚೂರು ಎಡ್ಡೆ ಎತ್ತನು. ಹಲೋ. ಓಡಲೆ ಬೈರಜ್ ಇಲ್ಲಡೆ ತಿಂದು ಜಪ್ಪರೆ. ಎಂಚಿದ ಆದನ್ ಪುಣ್ಯ ಬಾ. ಶೆಡ್ ಹಿಡ್ದ ಪವೆ ಶೆಡ್ ಹಿಡಿತು. ಇಜ್ಜಿ ಇಜ್ಜಿ ಶೆಡ್ ಹಿಡಿಯ ಅಂಚಿ ಇಂಚಿ ಪೋಂದು. ಮಾರಿ ಪೋಪ ಪೂರ. ಅಕ್ಕ ನಡೆ ಪೂರ ಪೋಂದುಪ್ಪೇನು ಇಂಚ ಪೋಯಿಜಿಂಡಲ ಆ ಅಕ್ಕ ನಡೆ ಪೂರ ಪೋಂದುಪ್ಪೆ ಅತ್ತನೆ. ಇಲ್ಲಡೆ ಉಪ್ಪುನೆ ಅಲ್ಪಲ್ಲ. ಇಲ್ಲಡೆ ಆಂಡ ಪೋಪೇತ ಇಂಚ ಬಾಂಡ ಇಲ್ಲ ಕುಲ್ದಿನ ಅವಳು ಕುಲ್ಲುಜಿ. ಕೋಡೆ ಪಿದೆ ಬೊಡಿದಿಜ. ಇಜ್ಜಿ ಈ ರೇತೆ ಎಲ್ಲ ತೊಂಪೊಲೆ ಎಂಗು ಬೊಡಿಯುಜಿ. ಇನ್ನು ಎಡೆ ಪೋಯನಮ್ಮ ಕುಡ್ಲಾಗ್ ಗಿಫ್ಟ್ ಕಲೆಕ್ಟ್ ಮನ್ಪೆರೆ ಉಂಡು. ಯಾನವು ವೀಡಿಯೋಸ್ ಬರ್ಪುಜಾರ ಮಲ್ಲಜ್ಜಿ ಯಾನವು ವೀಡಿಯೋಸ್ ಪಾಡ್ದುಜಿ ಗೈಸ್. ಆ್ಯಕ್ಚುಲಿ ನಮ್ಮ ಎಂ ಪಿ ಸಿಲ್ಕ್ದ ನಮಕ್ ಮುರಣಿ ಪ್ರೋಗ್ರಾಮ್ ಅಂಡತೆ ಐತ ವೀಡಿಯೋ ಪಾಡ್ದುಜಿ ನನ್ನ ಪಾಡೋಡು ಆತ್ರೇನು ಪ್ರೋಗ್ರಾಮ್ದ ಪೂರ ವೀಡಿಯೋ ಮಂದೆ ನಾನು ಐತ ಓಚರ್ ತಿಕ್ಕದುಂಡು ಓಚರ್ದು ಗಿಫ್ಟ್ ಕಲೆಕ್ಟ್ ಮನ್ಪೆರೆ ಉಂಡು. ಸೊ ಒಂಜಿ ವಾರ ಕರೀಂಡವು ಪ್ರೋಗ್ರಾಮ್ ಅದು ನಾನೆಲ್ಲ ಪೋತುಜಿ ಯಾನು ಕಲೆಕ್ಟ್ ಮನ್ಪೆರೆ ಅಂಚ ಮೇರೆನ್ ಕೇನು ಒಂದು ಒಂಜಿ ಪೋದು ಬರ್ಕನ ಪೋದು ಬರ್ಕನ ಪೋಪುಂಡು ಪೋಪುಂಡು. ಹ್ಞೂ ಪೊಯ್ ಮುಲ್ಪ ಜಾಗ ಸಪೂರತೆ. ಸೊ ಐತ ನಡುಟು ಅಂಚಿ ಇಂಚಿ ಕಾಡಿ ಪೂರ ದೀಯೆರ್ಂಡ ಪೋರಲ ಆಪುಜಿ ಅತೆ. ಅಂಚ ಏನು ಒಲಿತೆ. ಹ್ಞೂ ಮೂಲಿತೆ ಒಲಿತೆ ಏನು ಒಲಿತೆ ಏನು ದಾದ ಬನಂತೆ ಅರ್ಕೇಂದು ಜರ gift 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 collect ಮನ್ಪೆರೆ ಉಂಡು. ಸೊ ಅಂಚ ಅದ ಮೇರಡ ಮಲ್ಲೆ ಪೋದು ಬರ್ಕ ಒಂಜಿ ತಿರ್ಗೊಂದು ಪೊಯ್ಲ ಕಾಪುಣ ಅಥವಾ ನಮ್ಮ ಏರು ಬರ್ಪುಜಿ ಒಡ್ಚಿ. ಸೊ ಅಂಚ ತೂಗೋಡು ಎಲ್ಲ ಎಲ್ಲ ಅಂಜಿ ಮಿನಿ ಪೋಡು ಎಂಕೈತೆ ನೆನಪೆ ಇಜ್ಜಾಂಡು ಇತ್ತೆ ಡಸ್ಟಿಂಗ್ ಮಲ್ತೊಂದಿತ್ತೆ ಅಪಾಗ ಓಚಾಡ್ತುದ್ ನೆನಪಾಂಡ್. ಓಕೆ ನಮ್ಮ ಪೋದು ಮಾರ್ಕೆಟ್ ತಿಕ್ಕಗ ಗೈಸ್. ಓಕೆನಾ ಗೈಸ್? ಮೇರ್ ಪೋದು ಐಟಮ್ಸ್ ಪೂರ ಪತ್ತೊಂದು ಬತ್ತೇರು. ಯಾನ್ ಪೋತುಜಿ ಹಂಗೆ ಗಾಡಿ ಕುಂದಿತ್ತೆ ಹಿಂಗೆ ದಮ್ಮು ಕಟ್ಟಿನ ಗಾಡಿ ಕುಂದು ಸತ್ಯ. ಐಸ್ ಕ್ರೀಮ್ ಪಂದಿತ್ತೆ ಬುಕ್ಕಾಂಡ್ ಐಸ್ ಕ್ರೀಮ್ ಬುಡ್ಚಿ ಬಂದು. ಸೊ ಒಂದೆಂದು thunder coconut milk shake ಅಂತೀರು. ಓಪನ್ ಕನಪುನು ತಿಂದ್ರೆ ಪೂರ. ದಾದನ ಪುಣ್ಯೋಗಿ ಈತ್ ಖಾಲಿ ಆಂಡಿನಿ ಇದನ್ನ ಮುಕ್ಕಾಲು ಖಾಲಿ ಅಪ್ಪನ ಅರ್ಧ ಕಾಲು ಮಾತ್ರ ಹೆಂಗ್ ಕೊರಿಯುನು. ಬರ್ಲ ಬರ್ಲ. ಶೋಕ್ ಆಪುಂಡು ಅಂತ ಲೇಟ್ ದಾನೆ. ಮಸ್ತ್ ಚೆನ್ನಾಗಿದೆ ಚಂದ ಆಯ್ತಾ, ಮಸ್ತ್ ಚೆನ್ನಾಗಿದೆ ಬುಕ್. ಏನ ಲಾಕ್ ಮಂದು ಪೋತೀನಿ ಹಿಂಗೆ ಬೇತ್ರ ಪೋಂಡು ಗೊತ್ತುಂಡೆ. ಏ ಒಂದು ಲಾಕ್ ಕಂಪ್ಲೇನ್ ಅಂದು ಇದಕ್ಕೆ ಏಂಡ ಯಾ ಮೂಸರ್ತಿ ಲಾಕ್ ತೆತ್ತಲ್ಲ ಅನ್ಲಾಕ್ ಬಂತ ಕಿಂಗ್ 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 ಮೂಸರ್ತಿ ಕಲ್ಕು ಕೇಂಡ. ಕೇಂದ್ರ ಅಣ್ಣ ಲೋಕ ಬೈಜಾರ್ ಪೋಯಿ. ಬರ್ಲ ಬರ್ಲ ಬರ್ದು ದಕ್ಕದು. ಹ್ಞೂ ಯಾರ ಬರ್ಲ ದೂರ. ಖಾಲಿ ಮನ್ಪಾರ ಕೊರು ನತ್ಯಾನ್ ಪೋಯಿ ಏನಲ್ಪ ಪೋನ ಆನ್ the way ದಪ್ಪ. ಬುಡ್ಸ್ ಬಾ ದಕ್ಲ. ಮೂಲ್ ಬೊಡ್ಚಿ ಗಲೀಜ್ ಅಪ್ಪ. ಹೋಯ್ದು. ಹ್ಞೂ ಕೋರಿ ಬೊಕ ಪಪ್ಸ್ ಪತ್ರ ಹೋಗ್ತೀವಿ ಪಪ್ಸ್ ಪಪ್ಸು. ನಾನು ಇಲ್ಲ ಪೋದು ಪಪ್ಸ್ ತಿನ್ನೊಂತಿಕ್ಕೋ ಓಕೆನಾ. ಇದಡ್ಗ ಟ್ರಾಫಿಕ್ ತುಲೆ ಗೈಸಿನಿ ಅವಲ ಮೂಲ್ ಸಿಂಗಲ್ ರೋಡ್ ಅತೆ ಕಟ್ಟದವಲತೆ. ಹ್ಞೂ ತರ್ಟೀನ್ ಮದುವೆ ಮರ್ಜಾ. ಕೋರಿ ಕಟ್ ಮನ್ಪೆರೆ ಒಂಜಿ ಜನ ಬೈದೇರ್ ಇಂಕ್ಲಿಗ್ದೆ. ಎಲ್ಲಿ ಅದು? ಹ್ಞೂ. ಪುಚ್ಚಂಗಿ ಎದುದ ಪುಚ್ಚನೆ. ಎದುರ್ದ ಪುಚ್ಚೆ ಏರಿ ಈರೆ ಕೋಲಿ ಕೋಲಿ ಕಟ್ಟಿಂಗ ಒಂದುಂಡು. ಇದು ಕೋರಿ ಕಟ್ಟಂಗೆ ಇದಾಜತ್ತದೆ. ಓಂಬೆ ಗಿಡ ಬದಿ ಪುಚ್ಚೆ. ಪುಚ್ಚೊಪ್ಪಡಿ ಪಾಪ. ಆ ಬಾಯಿ ಪಾಡುಜಿ ಈಗ ಅಂಚೊಪ್ಪಡಿ ಮೈಪುಜಿ ಪಟ್ಟಣ. ಇటు ಶಾರ್ಪ್ ಉಂಡತ್ತೆ ಅವು ನೈಫ್. ಕಾಸು ಕೊಡ್ತಿದ್ದ ಮನೆ ಕಾ ಕೋರಿದ ಖಾರ ಬಣ್ಣ ಮಸ್ತ್ ಇಷ್ಟ. ಏ ಯಾನ್ ತಿನ್ಪಿನಿ ಗೋಲ್ದಗ. ಹ್ಞೂ ಐಕಿ ಬೆಚ್ಚ ಮಂದು ಮಂದು ಒಂದು. ಯಾನ್ ತಿನ್ಪುನಿ ಗೋಲ್ದಗಾರ್ ಇಂದು ಕಾರ್ ಗೈಸ್ ಇಂದು ಕಾರ್ ಅರೆಗಾವೆ. ಎಂಕತ್ತು. ಕಾರ್ ಬಂಡ ಇಷ್ಟ. ಎಂಕಾರ ಬೇಲನ್ ಉಂಟು ಕಾರೇನು. ಆ ಕಾರ ತೀ ಕೋರಿದ ಅದಕ್ಕೆ ಚೋಲಿದ ತೊಂದುಲ್ಲ ದಕ್ಕುನೇ ಅನ್ ಪಕ್ಕ ಪಕ್ಕ ಅಮ್ಮ ಬೇಯ್ಪದು ಕೊರ್ನೆ ಅರೆ ಕೊರ್ರೆ. ಯಬ್ಬಾ ಕೋರಿ ಮಸ್ತ್ ಇದೆ. ಮುಲ್ಪ ನಮ್ಮ ಮರಟ್ಟು ಒಂಜಿ ತೊಡ್ಡೆ ಆತನಿಗೆ ತೊಡ್ಡೆ ಅಂಚ ತೂದು ಬರ್ಕ ಬಲೆ. ಒಬ್ಬೋ ಇವತ್ತು ಮಲ್ಲಯೇ ಯಬ್ಬೋ ಇವತ್ತು ಮಲ್ಲ ಗೈಸ್ ಒಂದು ತೋಚ್ಪ ಇಂಟ್ಲಿ ಅಮ್ಮ ಯಾ ಫಸ್ಟ್ ಟೈಮ್ ಟುಪುನ್ ಈತ್ ಮಲ್ಲ. ವೆಯ್ಟ್ ವೆಯ್ಟ್ ಇದೆ ಝೂಮ್ ಹಾಕು ತೋಚ್ಪ ಒಂದುಲ್ಲೆ ತೋಜುಂಡೆ. ಅಂಚೆ ಕೈತಲ್ಲ. ನೆಟ್ ಕ್ಲಿಯರ್ ಇಜ್ಜಿ ಚುಚ್ಚಂದತೆ. ಇಜ್ಜ ಅಲ್ಪ ಇಜ್ಜ ಇದು ಒಂಜಿ ಮಸ್ತ್ ಅಂಚು ಇದೆ ಇಮಿಟು ಯಾನ್ ಮುರೆ ನಲ್ಪ ತೂತು ಉಂಟು. ಇಂದೆ ತೋಜುಂಡೆ. ಇಂಚಿ ಬರ್ಪುಜಿ. ಏತ್ ಮಲ್ಲ ಉಂಡು ತುಲೆಗೆ. ಇಂದೆ ಅಲ್ಪ ತೋಜುಂಡ ಮರಟಿಂಚ ಮಲ್ಲ ಉಂಡತೆ ಮಸ್ತ್ ಆಯ್ನ ದೆಪ್ಪುನ ನೆಂಚೆಯಮ್ಮ. ಏ ತಿಕ್ಕು ಆಯ್ತು ಮಸ್ತ್ ಉಪ್ಪು ಅದೇ ದೆಪ್ಪವನಕ್ಲನೆ ದೆಪ್ಪೋಡ. ಬಲ್ಲೆ ಬಲ್ಲೆ ಇಡಲಿ ಇಡಲಿ ಇದ ಮೇರಡ ದೆಪ್ಪವಡು ನೇ ದೆಪ್ಪರ ದೊಡ್ಡೆ ಕಲ್ದಕ್ಕಡ ಬೇರೆ ಬತ್ತೀರೇನು ಇಜ್ಜಿ ಅಂದೇ ಒಂದು ತುಲೆಗೆ ಮೊಲ್ಲೋತು. ಆ್ಯಕ್ಚುಲಿ ವೀಡಿಯೋ ಡಿಂಗ್ ಗೊತ್ತುಜಿ ಏತ್ ಮಲ್ಲ ಬರ್ಪುಣುಂದು ಕ್ಲಿಯರ್ ತೋಜೊಂದು ಇಜ್ಜಿಂದು ಆಪುಂಡು ಬಟ್ ಎಂಚ ಉಂಡು ಗೊತ್ತುಂಡೆ ಅವು. ಝೂಮ್ ಝೂಮ್ ಅಂತನಲ್ಲ ಅದು ಕ್ಲಿಯರ್ ಬರ್ಪುಜಿ. ಎನ್ನ ಮೊಬೈಲ್ ದತ್ತು. ಇರ್ನ ಮೊಬೈಲ್ ದೆಪ್ಲೆ ಗೊರ. ಎಮ್ ಪ್ಯೂರ್ ಪ್ಯೂರ್ ತೊಡ್ಡೆ. ಅಂಚನೆ ಮುಲ್ಪ ಒಂತ ಎಡೆ ಮುಂಚುಂಡು. ಎಡೆ ಮುಂಚು ಅಲ್ಪ ಬಾಬಿ, ಎಡೆ ಮುಂಚಿ. ಆ ಓಲುಂಡು ಸೀತಾಫಲ? ಸೀತಾಫಲ ಆತುಂಡು, ಸೀತಾಫಲ ಓಲುಂಡಿ ಅಲ್ಪ ನಾವು ತೋಜನ್ ಅಲ್ಪ ಒಂಜುಂಡು, ಒಂಜಿ ರಡ್ಡು ಸೀತಾಫಲ. ಅರ್ಧಕ್ಕೆ ಮುಲ್ಪ ಎಡ್ಡೆ ಮುಂಚುಂಡು, ಎಡ್ಡೆ ಮುಂಚು ಅಲ್ಪ. ಇಂದೇ ಮೂಲ ಎಡ್ಡೆ ಮುಂಚಿ. ಖಾರ ಉಂಡು, ಕಡಕ್ಕುಂಡು. ಮುಲೇನ ಮುಲೇನ ಮಾಮಿ ಕೋರಿ ಲುಂಬೊಂದುಲ್ಲೇರು. ಮಗೆ ಕಟ್ಮಂತು ಕೊರಿಯರು, ಅಮ್ಮ ಲುಂಬೋ ಒಂದುಲ್ಲೇರು. ಸರಿ ಆತನಮ್ಮ ಕಟ್ಟಿಂಗ್? ಮುಲ್ಪೊಂಜಿ ಪಕ್ಕಿದ ಗೂಡುಂಡು ಇಲ್ಲಿಯ ಪಕ್ಕಿದ ಗೂಡು. ಅವೆನ್ ತೋಜಾವೆ, ವೆಯ್ಟ್. ಬಿಲ್ವ ಪತ್ರದ ದೈ ಉಂಡು, ಐಟ್ ಇಲ್ಲಿಯ ಪಕ್ಕಿದ ಗೂಡು, ಗೂಡುಂಡಿಗೆ. ಹೇ ವೆಯ್ಟ್, ನೆಮೂಲ್ ಆಯ್ತಲ್ಲ, ಈ ಎಲ್ಲಿಯ ತೆತ್ತಿ ಉಂಡು. ಚಮ್ಮಿದು ಕಾಯಿ ಪಡ್ತಲ್ಲ ಕೂಡ. ಅಂದ ಯಾಂಕಾಯಿ ಪಾಡ್ರ ಪೋಪುಜಿ ನೆಮೂಲ್. ಅಂದ. ತೆತ್ತಿಂಡೆ ಓಬಿಡ್ಚಿ. ನಾಳೆ ಉಲೆ ಉಲೆ ಪಕ್ಕಿ ಪೋತು. ನೆಂಚಿ ಪಟ್ಲೆ ಹಾಂ. ಒಂದೊಂದು ಉಲ್ಲ ತುಲ ಕೈ ಬಾರ್ದು ಬಿರಿಯಲ್ಲು ತಿರ್ ತಿರ್ತು. ಆ ಅಂದಿ. ಇಲ್ಲ ಎಲ್ಲ ಕೈ ಪಾಡ್ಲೆಗೆ ಮೆಲ್ಲ ಪಾಡ್ಲೆ. ಇಂದೇ ಐತೊಲ ತೆತ್ತಿ ಉಂಡು ಗೈಸ್, ಮೆಲ್ಲ ಪಾಡ್ಲೆ. ಅದೇ ಗೂಡು ಗೂಡು ಮೇರು ದೂರನ ಪೋಂದುಲ್ಲೇರು ಪೋಯಿ ಮೆರ್ನೊಟ್ಟಿಗೆ. ಪುಳಿ ಪುಳಿ ತಮಾರ ತುಯ್ಯಾರ ನಾನು ಬೀಲ ಬೀಲದಲಕ್ಕ ಪೋಯಿ ಪಿರೋಡು ದೂರ ಪೋಪೇರು ದೂರಪ್ಪ ದೂರನ ಪೋಂದುಲ್ಲೇರು ದೂರ. ಇಂದೇ ಗಾನದ ಕೊಟ್ಯ ಅಲ್ಪ ತಾವರೆ ಉಂಡು ಗೈಸ್. ಈ ಜನಲೆ ತೊಂದ್ಲ ಪೋಪುಜರು ಜಡೆ. ತಾವರತ್ತು ಮರ. ಅಲ್ಲೇ ತಾವರೆ ಬೋಲ್ದದಾ? ಬೋಲ್ ತಾವರತ್ತು. ಬೊಕದದೆ ಕೊರಂಗು. ಇನ್ನತ ಇರೆ. ತೇವುದ ತೇವುದಿರೆಗೆ ಅವು ತಾವರೆ ಏ. ತಾವರತ್ತು ಕೀವರೆ ಫುಲ್ ತಾವರೆ. ತಾವರೆ ಪೋಯಡೆ. ಒಂದು ಪೋಂಡ. ಅಡೆ ಪೋದ್ ಬರ್ಕವರ ಅಂತ. ಆಮ ಪೋಯರ ಬಿಚ್ ಆಮಡ್ದು ಬೋಡು ಇಂಚ. ಪೊಕ್ಕಡೆ ಅನ್ಪುನು ಏ. ಫುಲ್ ಬೋಬಿಟ್ ಪೋಯರ ಜಾಗೆ. ಬೇರೆ ಫಿರೋಡ್ ಪೊಕ್ಕಡೆ ಬಲ್ತಾ ಅಂತೀನಿ ಓಡ್ ನಂಚು ಪೋವೇರು ಬಂದಾರನ ಫಿರೋಡ್ ಬಲ್ತಾ ಹತ್ತೀನಿ. ತಿರು ಜಪ್ಪ ಏನು ಕಲ್ಲು. ಅದೇ. ತಿರು ಜಪ್ಪ ಏನು. ಅಂದು ತಿರು ಜಪಾಯಿ. ಆಯ್ತು ತುಂಬ ರೋಡ್ ನಡ್ಕೊಂಡು. ಹ್ಞೂ ಆ್ಯಂಡ್ ಏನಿತ್ತೆ ಪಪ್ಸ್ ಪಪ್ಸ್ ತಿನ್ನೊಂದುಲ್ಲ ಕಡೆ ನಮ್ಮ ಪಪ್ಸ್ ಕಂತತೆ. ಸೊ ಅವೇನು ತಿಂಡ್ರೆ ಅಂತ ಪತ್ತೊಂಬತ್ತೆ ಸ್ಪ್ರೈಟ್ ಉಂಡು. ಹೌದಾ, ಅದೇ ಕಲ್ಲಾತೀನಿ. ಕಲ್ಲಾತಿನ ಐಸ್ ಆತಿನ ಕಲ್ಲಿಂದ ಒಂದು ಕಲ್ಲು ಆಪುಣಿ ಕಲ್ಲು ಐಸ್ ಮಿತ್ರ ಇತ್ತಾರೆ ಇರ. ಫ್ರೀಸ್ ಆಡ್ದು ಇದು ಕಲ್ಲಾತನು ಐಸ್ ಆತಿನ ಅವೇ ಐಕೆ ಕಲ್ಲಾತಿನ ಮನ್ಪಿನಿ. ಹಾಂ ಬಲೆ ಯಮ್ಮ ಕಾರ್ ಬೇನೆ ಗೈಸುಮ್ಮ ಬಲೆ ಪಪ್ಸ್ ತಿನ್ಕ. ಇಂಕ ಆ್ಯಕ್ಚುಲಿ ದಾದ ಗೊತ್ತುಂಡಿ, puffs egg puffs ಹಿಂಗೆ ಮಸ್ತ್ ಇಷ್ಟ, ಬಟ್ ನೆತ್ತ ಧೂಳು ಆಪು ಜಿಂಕ್ ಪೊಡಿ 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 ಬೂರುನು. ಹ್ಞೂ ಹ್ಞೂ ಹ್ಞೂ. ನೆಟ್ ಚೂರು ಚೂರು ಉಂಡು, ಆ್ಯಕ್ಚುಲಿ ಉಂಡು. ಕ್ಯಾಂಡಿ ಆಯ್ತು. ನಾವು ರಪ್ಪ ರಪ್ಪ ತಿನ್ಪೆ ತಿಂದು ಬೊಕ್ಕ ಮೀನು ತಿಕ್ಕಗ, ಓಕೆನಾ? ಅದೇ ಇತ್ತಂಡ ಕಲಂಗಿ ಹಾಕುವಂತಲ್ಲ ಇತ್ತ ಕುಂಟು ಮಾಡ್ತಾವಲ್ಲ. Hello. Hello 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 ಬಲ್ನಿ. ದಾದಾ. ಬೇಲೆ ಪೋಪೈತಿ ಅಂಚಾದ ಎಂಕ್ ಉಂಟು ಮಲ್ಪೆರೆ ಟೈಮ್ ತಿಕ್ಕುಜಿ. ಟೈಮ್ ತಿಕ್ಕುಜಿ, ಒಂಜು ವಾರ ಹೊರನೆ ಮಾಡಿಪುಣಿ. ಒಂಜು ವಾರ ರತ್ತಿ ರಡ್ಡು ದಿನಕ್ಕೆ ಮರ್ಯಾದೆ. ಖಾಲಿ ರಡ್ಡು ದಿನ ಅವು ಕೋಡೆ ರಜೆ ಕಿತ್ತದೆ ಗೈಸ್. ಅಂಚ ಬಟ್ ಮಾಮಿ ಮಡ್ತ ದಿರಿತ್ತೆರ ಅನ್ಕೊಂದು ಏನು ಮಿತ್ತು ರಾಶಿ ಬನ್ನಿ ಕುಡ್ಸ್ತ ಮಿತ್ತು. ಸೊ ಅವು ಫೋಲ್ಡಿಂಗ್ ಪೂರ ಪೋಣ ಅಂಚ ಕೂಡ ಮಡಿಪೋ. ಹ್ಞೂ ಹ್ಞೂ. ಸೊ ಮೆರ್ನನೆ ಉಪ್ಪುನು ಮೇರೆ ಮಡಿಪೆರಂದು ರಪ್ಪ ರಪ್ಪಕ್ಕ ಮಡಿಪುಗ. ಆ್ಯಂಡ್ ಗೈಸ್, ಫ್ರೆಶ್ ಅಪ್ ಪೂರ ದಾಂಡ್, ಜಸ್ಟ್ ಇತ್ತೆ ಫ್ರೆಶ್ ಅಪ್ ಆದ್ ಬತ್ತಿನಾತ್ರೆ. ಸೊ ನನ ಒಂಜಿ ರಿಸೆಪ್ಷನ್ಗೆ ಪೋಯರುಂಡು. ಸೊ ಮೇರ್ ಬಂದೇರ್ ರಪರಪಕ್ಕ ಫ್ರೆಶ್ ಅಪ್ ಆದ್ ಪಿದಾಡೊಂದು. ಲೇಟ್ ಆಂಡ್ ಆಲ್ರೆಡಿ, ಕತ್ತಲೆ ಆಂಡ್. ರಪಕ್ಕ ಇತ್ತೆ ಪಿದಾಡೋಡು. ಆ್ಯಂಡ್ ವ್ಲಾಗ್ ಎಂಡ್ ಮಂತ್ ಇಜ್ಜಾಂಡತೆ, ಅಂಚಾದ್ ಒಂಜಿ ವ್ಲಾಗ್ ಎಂಡ್ ಮನ್ಪುಗ ಅಂದ್. ಇನಿತ ವ್ಲಾಗ್ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮನ್ಪುಲೆ ಗೈಸ್, ಓಕೆನಾ? ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ ನಮ್ಮನ ಚಾನೆಲ್ಗ್, ಓಕೆ? ಆ್ಯಂಡ್ ನನ್ನ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಎಂಕ್ಲೊಂಜಿ ರಪಕ್ಕ ಒಂಜಿ ರಿಸೆಪ್ಷನ್ಗೆ ಪೋದು ಬರ್ಪ. ಅಲ್ತ ವ್ಲಾಗ್ ಪೂರ ವೀಡಿಯೋ ಪೂರ ಮಂತ್ ಪಾಡುಜಿ ಪಂಡ ಬೊಡ್ಚಿ ಪಂಡ ಅವು ಪೊಯರ್ನೆ ಉಂಡು. ಅಲ್ಪ ಬಿ ಸಿ ರೋಡ್ ದಾದನ, ಬಿ ಸಿ ರೋಡ್ ಅತ್ತು, ಓಲ್ ಗೊತ್ತುಂಡೆ, ಬಂಟರ ಭವನ ಹಾಲ್ ಉಂಡತೆ, ಬಿ ಸಿ ರೋಡ ಮೇ ಬಿ. ಅಂಚಿ ದೂರ ಪೋದು ಬನ್ನಾಗಿತ್ತ ಟಯರ್ಡ್ಲ ಆದುಪ್ಪುಂಡು. ಸೊ ಅಂಚಾದ್ ಕತ್ತಲೆಗ್ ಬೊಕ್ಕ ಆತ್ ಕ್ಲಿಯರ್ಲ ಬರಂದ್. ಅಂಚಾದ್ ಅಲ್ತ ವ್ಲಾಗ್ ಮಲ್ಪುಜಿ, ಓಕೆನಾ? ನಮನ ನಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಆತ್ನೆ, tata, bye, see ya, take care.